ಸೊಲ್ಮೆಲು ಬಂದಲೆ ಮಾತ ತುಳುವೆರೆಗ್ಲ ಹೊಸ ವರ್ಷದ ಶುಭಾಶಯ. ಇತ್ತೆ ಹೊಸ ವರ್ಷ ನನಗೆ ಕೆಲವರಿಗೆ ಆತ್ ಗೊತ್ತು ಪಂದ್ ತುಳುನಾಡು ಹೊಸ ವರ್ಷನೇ ನಂಗೆ ಇತ್ತೆ ಪಂಡ ಸುಗ್ಗಿ ಕರಿದು ಪಗ್ಗು ಪತ್ತೊನ್ನೆ ಹೊಸ ವರ್ಷ. ತಗ್ಲಿ ಪೂರ ಹ್ಯಾಪಿ ನ್ಯೂ ಇಯರ್ ನಂತ ಜನವರಿ ತನಿ ಪಾಡಬಾರ್ದು ಗೊತ್ತು ಪೂಜಿ. ಯುಗಾದಿ ಆ ಯುಗಾದಿಂದ ಆತೀನಿ. ಈ ಯುಗಾದಿದ ಮಹತ್ವದಾದ, ಈ ಬಿಸು ಪರ್ಬದ ಮಹತ್ವದಾದ ಒಂದು ಸಾಧಾರಣ ಏರಿಯಾಗ್ಲ ಗೊತ್ತು ಪೂಜಿ. ದೇಪಂಡ ಇತ್ತೆ ಕೆಲವೊಂಜಿ ತರವಾಡದ ಇಲ್ಲಡ್ ಬುಡ್ಡ ಬೇತೆ ಓಲ್ಪಲ ನಿನ್ನ ಆಚರಣೆ ಮಲ್ಪುನ ಅಂತ ತೂಪುಜಿ. ಕೆಲವರು ದೀಪೇರು ಪಂಡ ಫಲವಸ್ತುಲೇನು ಪೂರ ದೀದು ಬಿಸು ಉಂದು. ಅವು ಅವು ದಾದ ಆಚರಣೆ ಇಂಚಿನ ಇತ್ತ ಬಗ್ಗೆ ದಾಲ ಗೊತ್ತು ಯಾನ್ ಇತ್ತೆ ಇನ್ನೊಂಚೂರು ನಮ್ಮಲ್ಪ ದಾದ ಬಿಸು ಕಣಿ ಪಂಡ ಇತ್ತೆ ಮಾತ ಈ ಸಂಪ್ರದಾಯಲು ಪೂರ ಮರತು ಪೋತುಂಡು. ದೇವರಿಗೆ ಪೂರ ನಿನ್ನ ಪೂರ ದೀಪುನು ಫಲವಸ್ತುಲೇನು ನಮ್ಮಲ್ಪ ಪೂರ ಈ ರೈತರು ಬುಳೆಯಿನ ಪೂರ ದೀಪುನು. ಈ ಹಳ್ಳಿಡ್ ಪೂರ ಜಾಸ್ತಿ ಉಂದು. ಬಿಸು ಪಂಡ ನಮ್ಮ ಸೌರಮಾನ ಯುಗಾದಿ ಪಂಡ ಚಾಂದ್ರಮಾನ ಯುಗಾದಿ ಕೊಂಕಣಿಯರು ಬೇತೆ ತಗಲೆ ಪೂರ ಇತ್ತನ. ನಮ್ಮ ತುಳುನಾಡು ಪೊಸತ್ ವರ್ಷ ಶುರು ಆಪುಂಡು ಬಿಸುಟ್ಟು. ಅವು ಸಾಧಾರಣ ಇಂಗ್ಲೀಷ್ ಕ್ಯಾಲೆಂಡರ್ದ ಏಪ್ರಿಲ್ದ ರಡ್ಡನೇ ವಾರಡ್ ಬರ್ಪುಂಡು. ಉಂದು ತುಲೆ ನಮ್ಮ ಅಲ್ಪ ಕೆಲವು ಸಂಪ್ರದಾಯ ಪಂಡಂಡ ಈ ತು ಕೃಷಿಕರಿಗೆ ಉಪ್ಪುಂಡು ಸರೊಳಿ ತಪ್ಪು. ತುಲೆ ಇನಿ ಎಂಕ್ಲು ಕೊಯ್ಯೊಂದುಲ್ಲ. ಸರಳಿ ತಪ್ಪು ಬೋಡೈಕ್ ಕಂಡದ ಪುಣಿತ ಅಲ್ಪ ಒಂತೆ ಕೆತ್ತದು ಬಿತ್ತು ಪಾಡ್ನು, ಕೈ ಬಿತ್ತು ಪಾಡ್ನು ಅನ್ಪೇರು. ಕೃಷಿಕರು ಪೂರ ನೆಕ್ ಪೂರ ಬೊಕ್ಕ ಏಣೆಲ್ದ ಬೆನ್ನಿಗೆ ಸುರು ಒಂದು ಲೆಕ್ಕ ಆಯ್ತು. ಮಾಮೂಲು ಪ್ರಕಾರ ನಮ್ಮ ಈ ಕೈ ಬಿತ್ತು ಇರ್ಪುನ ದೇವೆರ್ ನಂಚಿತು ದೇವರಿಗಳ ಆ ದೆಯ್ಯಗಳ ಬಾರೆ ಪಾಡ್ನ ಕಂಡು, ಆ ಬಾರೆ ಪಾಡ್ನ ಕಂಡು ಇನಿ ಬಿಸುತ್ತಾಣಿ ನಮ್ಮ ಕೈ ಆನಂದವಾಯಿನ ಬುಳ್ಳೆ ಆ ಪರಮಾತ್ಮೆ ನಂಕ ಮಹಾವಿಷ್ಣು ವೈಕುಂಠಾಧೀಶಿಯಾಯಿ. ಕೈ ಬಿತ್ತುದಿ ಪುಂದಂಡ ಒಂದು ಲೆವೆಲ್ ಪುಣಿತಲ್ಪ ನಮ್ಮ ಮಾತೆಲ್ಲ ಸೇರ್ದ ಒಂತಂತೆ ಈ ಬಿತ್ತು ಪಂಡ ಬಾರನು ಅಂತ ಬಿರ್ಕುನು. ಇಂಚ ಬಿರ್ಕದವಳು ಎಡ್ಡೆ ಬುಳೆ ಬರಡು ದೇವರೆಡ ಕೇನುಂಡು ಮಾತ ನಮ್ಮ ಜಾಗೆದ ದೈವಲೆಡ ಪೂರ. ಐಡ್ದ್ ಬೊಕ್ಕ ಸರಳಿ ತಪ್ಪು ಎಂತ ಆಯ್ತಾ, ಆ ಸರಳಿ ತಪ್ಪುನು ಐತ ನೆರಳಿಗೆ ಬಡದು ದೀಪುನು ಅತಿ. ಉಂದೊಂಜಿ ಸಂಪ್ರದಾಯ ನಮ್ಮ ದುಂಬುದಗ್ಲು ಮಲ್ತನ ಪಂಡ. ದುಂಬುದಗ್ಲ್ನ ದಾದ ಪಂಡ ಕೃಷಿಕೆರ್ ಈ ಪೊರ್ತುಡು ಕೃಷಿಕ್ ಜಪ್ಪುನಿಗೆ ಬೇಲೆದ ಸುರು ಮಲ್ಪುನು. ಏಣೆಲ್ದ ಬೆನ್ನಿಗೆ ಸುರು ಉಂದು ಐತ. ಇತ್ತೆ ಬಿತ್ತು ಪಂಡ ಎಲ್ಲಂಜಿ ಪತ್ತನಾಜೆಗ್ ನೇಜಿ ದೆಪ್ಪುನು ಅನ್ಪೆರ್. ಉಂದು ಎಂಕ್ಲೊಂಜಿ ಇತ್ತೆ ಹಿರಿಯಕ್ಲು ಮಲ್ತನ ಸಂಪ್ರದಾಯನ ಒಂಚೂರು ಮಲ್ತೊಂದು ಪೋಪುಂಡು. ಈ ಸಂಪ್ರದಾಯ ಪೂರ ಅಳಿಯರ ಬಲ್ಲಿ. ದಾಯೆ ಪಂಡ ನಮ್ಮಕ್ಲು ಇತ್ತಂತೆ ಈ ಆಟಿದ ಶುರು ಆತುಂಡತಿ. ದುಂಬು ಪೂರ ಆಟಿದ ಅಮಾವಾಸ್ಯೆದ ಪೂರ ಆತ ಆಚರಣೆ ಇತ್ತಿಜಿ. ಇತ್ತಂತೆ ಸಾಮೂಹಿಕವಾದ ಸೇರು ನಡ್ದಾರ ಅವ್ಲು ಒಂಜಿ ಫೇಮಸ್ ಆತುಂಡು. ಅಂಚನೆ ನಮ್ಮ ಈ ನೆನ್ನುಲ ಹಳೆಯ ಕಾಲದ ಸಂಪ್ರದಾಯ ಪೂರ ಒಂಜಿ ಸಾಮೂಹಿಕವಾದ ಸೇರ್ಂಡ ಉಂದುಲ ಒಂತೆಂದು ಬರುಂದು ಆಪುಂಡು. ಉಂದು ಅವೆನ್ ಪೂರ ಪಾಡ್ದಾದ್ ಬೊಕ್ಕ ಅವೆನ್ ಬಾರ್ ತೋಜಂದಿ ಲೆಕ್ಕ ಮಲ್ತುದು ಅವೆನ್ ನೆಕ್ಕ್ ಸರಳಿ ತಪ್ಪುನು ಐತ ನೆರಳಿಗೆ ಪೂರ ಪಾಡ್ ದೀಪುನು ಆತೆ. ಉಂದೊಂಜಿ ಎಲ್ಯ ಸಂಪ್ರದಾಯ ಆತೆ ನಮ್ಮ ಕೃಷಿಕೆರೆನ ಒಂಜಿ ಇಂದು. ಎಂಕುಲು ಪಂಡ ಏಣೆಲ್ದ ಬೆನ್ನಿ ಮಲ್ಪುಜಿ, ಎಂಕುಲು ಸುಗ್ಗಿದ ಮಾತ್ರ ಮಲ್ಪುನು. ಅಂಡ ಒಂಜಿ ಸಂಪ್ರದಾಯನ ಮಲ್ಪುಡು. ದುಂಬು ಪೂರ ಎರುಕುಲೆಡ್ ಪೂರ ಕಂಡ ದತ್ತೊಂದಿತ್ತುಂಡು, ಇತ್ತೆ ಪೂರ ಟ್ರ್ಯಾಕ್ಟರ್ಡ್. ಅಂಚ ಅವೆನ್ ಇಜ್ಜಿಂಡ ದುಂಬು ಅಂದಂಡ ಎರುಕುಲೆಡ್ ಒಂಜಿ ಬರೆ ಪೂರ ಪಾಡ್ರೆ ಇತ್ತುಂಡು. ಇತ್ತೆ ಎರುಕುಲು ಮೂಲು ಏರ್ಡಲ ಇಜ್ಜಿ. ಬೊಕ್ಕ ಹಿರಿಯಕ್ಲ್ನ ಕಾರ್ ಪತ್ತುದು ಒಟ್ಟಿಗೆ ಕುಲ್ಲುದು ವನಸ್ ಮಲ್ಪುನು ಅತೆ.